ಆವೋ ನನ್ನ ಚೇತನ ನೂರು ಮತದ ಹೊಟ್ಟ ತೂರಿ ಎಲ್ಲ ತತ್ವವನ್ನು ಮೀರಿ ನೂರು ಮತದ ಹೊಟ್ಟ ತೂರಿ ಎಲ್ಲ ತತ್ವವನ್ನು ಮೀರಿ ದಿಗ್ದಿಗಂತವಾಗಿ ಏರಿ ದಿಗ್ದಿಗಂತವಾಗಿ ಏರಿ ಓ ನನ್ನ ಚೇತನ ಆಗುನಿಯನಿಕೇತನ ಆವೋ ನನ್ನ ಚೇತನ ಎಲ್ಲಿಯೂ ನಿಲ್ಲದಿರು ಮನೆಯನೆಂದು ಕಟ್ಟದಿರು ಎಲ್ಲಿಯೂ ನಿಲ್ಲದಿರು ಮನೆಯನೆಂದು ಕಟ್ಟದಿರು ಕೊನೆಯನೆಂದು ಮುಟ್ಟದಿರು ಕೊನೆಯನೆಂದು ಮುಟ್ಟದಿರು ಓ ಅನಂತವಾಗಿರು ಓ ನನ್ನ ಚೇತನ ಆಗುನಿಯನಿಕೇತನ ಆವೋ ನನ್ನ ಚೇತನ ಅನಂತನೀಯನಂತವಾಗಿ ಆಗುತಿಹನು ನಿತ್ಯ ಯೋಗಿ ಅನಂತನೀಯನಂತವಾಗಿ ಆಗುತಿಹನು ನಿತ್ಯ ಯೋಗಿ ಅನಂತನೀಯನಂತವಾಗು ಅನಂತನೀಯನಂತವಾಗು ಆಗು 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 ನೀ ಓ ನನ್ನ ಚೇತನ ಆಗುನಿಯನಿಕೇತನ ಆವೋ ನನ್ನ ಚೇತನ. ರಘುನಾಥ್ ಎಂ ವರ್ಕಾಡಿ ನಂಗೆ ಮಾತೆರೆಗಳ ಪರಿಚಿತರು ನಮ್ಮ ಸಮಿತಿದ ಓರ ಗೌರವಾನ್ವಿತ ಕಾರ್ಯಕಾರಿ ಸದಸ್ಯರಿಲ್ಲಂದು ಅರಣ್ಯ ಮೋಕೆಡ್ ಈ ಕೂಟಗೂ ಎದುಕೊಡುವೆ ಅಂಜನೆ ದೂರದ ಪುತ್ತೂರದಾರು ಮಲ್ಲಿಕಾರ್ಜುನ ರೈ ನಮ್ಮ ಮಿತ್ತ ಪ್ರೀತಿ ದೀದು ಬತ್ತದು ಈ ಕೂಟೋಡು ಪಾಲ್ದದ್ದು ನೀರಲ್ಲರೆ ಮಲ್ಲಿಕಾರ್ಜುನ ರೈ ಪುತ್ತೂರು ಮೇರೆಲ್ಲ ಮೋಕೆಡ್ ಎದುಕೊಂದುಲ್ಲ ಅಂಜನೆ ರಮಿತಾ ಕುತ್ತಾರು ನಮ್ಮೊಟ್ಟಿಗೆಲ್ಲರೆ ರಮಿತಾ ಕುತ್ತಾರು ಮೇರೆಲ್ಲ ಮೋಕೆಡ್ ಎದುಕೊಂಡ್ವೆ ನಮ್ಮ ಸಮಿತಿದ ಗೌರವದ ಸದಸ್ಯರೇ ಶ್ರೀಯುತ ಲತೀಶ್ ಎಂ ಸಂಕುಲಿಗೆ ಈ ಕೂಟೋಡು ಪಾಲ್ದದ್ದು ಲತೀಶ್ ಎಂ ಸಂಕುಲಿಗೆ ಮೇರೆಲ್ಲ ಮೋಕೆಡ್ ಎದುಕೊಂಡ್ವೆ ಅಂಜನೆ ನಮ್ಮಾರೆ ಶ್ರೀಮತಿ ವಾಣಿ ಲೋಕಯ್ಯ ಕೊಂಡಣ ನಮ್ಮೊಟ್ಟಿಗೆಲ್ಲರು ಆರೆಗಲ ಮೋಕೆದ ಸ್ವಾಗತ ಅಂಜನೆ ಶ್ರೀ ಎಸ್ ಕೆ ಕುಂಪಲ ಬೇರೆಗಲ ಮೋಕೆಡ್ ಸ್ವಾಗತ ಮಲ್ತೊಂದು ತುಳು ಕವಿತೆ ಕೂಟನು ಆರಂಭ ಮಲ್ಪೆರೆ ನಿಗಲ ಮಾತೆರಲ ಅಣುನಟೊಂದು ಸುರುವತ್ತ ರಘುನಾಥ್ ಎಂ ವರ್ಕಾಡಿ ಅರ್ನ ಕವಿತೆನು ಓದೊಡೊಂದು ವಿನಂತಿ ಮಲ್ತೊನ್ವೆ. ಸರ್ವೇರೆಗಳ ಸೊಲ್ಮೆಲು ಇನಿತ ತುಳುವ ಸಿರಿ ಕುಡ್ಲ ಇನ್ನೆತ ತುಳು ಕವಿತಾ ಕೂಟೋಡು ಯಾನು ತುಳುವ ಸಿರಿ ನಂಡದು ಒಂಜಿ ಪದ ಬರೆತೆ ಅವು ತುಳುವ ಸಿರಿ ನಿತ್ತು ನಂಡ ಅವು ತುಳು ಮಣ್ಣದ ಪೆರ್ಮೆ ಆಬೆ ಬಗೆಟ್ ಒಂಜಿ ಮಾಹಿತಿ ಕೊರ್ದು ಪಂತೆ ಅವೇನು ರಾಗೋಡು ಪನ್ಪುಡಂಚಿನ ಕವಿತೆಯ ಬರೆತೆ ಅವೇನು ಅಂಚೆನೆ ಪನ್ಪೆ ಸುರುಟು ಒಂಜಿ 2 ಸಾಲು ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಳಿಯೇಂದ್ರನ ಪುಣ್ಯದ ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಳಿಯೇಂದ್ರನ ಧರ್ಮದ ತಾರೆ ಬಾರೆ ಕಂಡ ತೋಟ ದೈವ ಪುರುಷದ ನೀರ ಪರಿಪು ಬಕ್ಕಿಲೆ ದುಣಿಪು ಪುಣ್ಯದ ತಾರೆ ಬಾರೆ ಕಂಡ ತೋಟ ದೈವ ಪುರುಷದ ನೀರ ಪರಿಪು ಬಕ್ಕಿಲೆ ದುಣಿಪು ಪುಣ್ಯದ ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಲಿಯೇಂದ್ರನ ಧರ್ಮದ ತುಳುವ ಮಣ್ಣೊಂದು ಸತ್ಯದ
ಅರಸು ಬಲಿಯೇಂದ್ರನ ಧರ್ಮೋದ ತಾರೆ ಬಾರೆ ಕಂಡ ತೋಟ ದೈವ ಪುರ್ಸದ ತಾರೆ ಬಾರೆ ಕಂಡ ತೋಟ ದೈವ ಪುರ್ಸದ ನೀರ ಪರಿಪು ಪಕ್ಕಿಳೆ ದುಣಿಪು ಪುಣ್ಯದ ನೀರ ಪರಿಪು ಪಕ್ಕಿಳೆ ದುಣಿಪು ಪುಣ್ಯದ ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಲಿಯೇಂದ್ರನ ಧರ್ಮದ ಇರ್ಲು ಪಗೆಳಗು ಸೂರ್ಯ ಚಂದ್ರರು ನಾಡು ಬೊಳಗುಣ ನಿಚ್ಚೋದಾರಾಯರು ಇರ್ಲು ಪಗೆಳಗು ಸೂರ್ಯ ಚಂದ್ರರು ನಾಡು ಬೊಳಗುಣ ನಿಚ್ಚೋದಾರಾಯರು ಭೂತ ಗಣಕುಳು ಮೂಲ ನಾಗ ಬೆರ್ಮೆರು ಅನುಪದಿನಲ ಕೈಬುಡಂದಿ ಮಾಯಿಕಾರೆರು ಭೂತ ಗಣಕುಳು ಮೂಲ ನಾಗ ಬೆರ್ಮೆರು ಅನುಪದಿನಲ ಕೈಬುಡಂದಿ ಮಾಯಿಕಾರೆರು ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಲಿಯೇಂದ್ರನ ಧರ್ಮದ ಕೋಲ ನೇಮ ಮೆಚ್ಚಿ ಮೈಮೆ ದಾನೆ ಐಸುರ ಸಂದೀಪಾರ್ದನ ಉರಳು ಕಬಿತೋದ ಸಬಿಸೊರ ಕೋಲ ನೇಮ ಮೆಚ್ಚಿ ಮೈಮೆ ದಾನೆ ಐಸುರ ಸಂದೀಪಾರ್ದನ ಉರಳು ಕಬಿತೋದ ಸಬಿಸೊರ ಆಟ ಕೂಟದ ಪೊರ್ಲ ನಲಿಕೆದ ಅಬ್ಬರ ಆಟ ಕೂಟದ ಪೊರ್ಲ ನಲಿಕೆದ ಅಬ್ಬರ ಕೊರತೆ ದಾಂತಿ ಮನಸ್ಸು ಗುಲ್ಲಸ ಬಂಜಿದಿಂಜೊರ ಕೊರತೆ ದಾಂತಿ ಮನಸ್ಸು ಗುಲ್ಲಸ ಬಂಜಿದಿಂಜೊರ ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಲಿಯೇಂದ್ರನ ಧರ್ಮದ ಆರ್ತಿ ಪಿರ್ತೆದ ಕೊಂಡಾಟದ ಜನಮಣ ಬೀರಕತೆ ತಾ ಸಾರ ಕೇಂಡಮೈ ಇರ್ಮೆಣ ಆರ್ತಿ ಪಿರ್ತಿದ ಕೊಂಡಾಟದ ಜನಮಣ ಬೀರಕತೆ ತ ಸಾರ ಕೇಂಡಮೈ ಇರ್ಮೆಣ ನಾಡಭಾಸೆ ಮಾಜಂದಿ ನೆಲತ ಕಮ್ಮೆಣ ನಾಡಭಾಸೆ ಮಾಜಂದಿನ ನೆಲತ ಕಮ್ಮೆಣ ಇರ್ತೆ ಜಪ್ಪೆಳುದಂಚ ಉಂಡು ನಮ್ಮ ಕಣಮನ ನಾಡಭಾಸೆ ಮಾಜಂದಿನ ನೆಲತ ಕಮ್ಮೆಣ ಎರ್ತೆ ಜಪ್ಪೆಳುದಂಚ ಉಂಡು ನಮ್ಮ ಕಣಮನ ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಲಿಯೇಂದ್ರನ ಧರ್ಮದ ತಾರೆ ಬಾರೆ ಕಂಡ ತೋಟ ದೈವ ಪುರ್ಸದ ತಾರೆ ಬಾರೆ ಕಂಡ ತೋಟ ದೈವ ಪುರ್ಸದ ನೀರ ಪರಿಪು ಪಕ್ಕಿಳೆ ದೊಣಿಪು ಪುಣ್ಯದ ನೀರ ಪರಿಪು ಪಕ್ಕಿಳೆ ದೊಣಿಪು ಪುಣ್ಯದ ತುಳುವ ಮಣ್ಣೊಂದು ಸತ್ಯದ ಅರಸು ಬಲಿಯೇಂದ್ರನ ಧರ್ಮದ ಸೊಲ್ಮೆ ಒಂಜಿ ಮನಪೂರ್ವಕವಾದ ಲೆತ್ತುದೇರು ಆರಿಗ್ಲ ಬೊಕ್ಕ ಆರ್ನ ಪರಿವಾರಗ್ ಎನ್ನ ಸೋಲೈತದೊಂಜಿ ಸೊಲ್ಮೇಲೆ ಸಂದ ಒಂಜಿ ಅಲ್ಪ ಕುಲ್ನಾಗ ಆರ್ನ ಬಗ್ಗೆನೆ ಒಂಜಿ ರಡ್ಡು ಲೈನ್ ಬರೆ ಐನ್ ಒಂಚೂರು ರಾಗಡ್ ಪನ್ಪೆ ಏತು ಪೊರ್ಲುಡು ಪುಟ್ಟದು ಬತ್ತದು ಚಿಲಿಪಿಲಿ ಜೋಕ್ಲೆನ ಬರವುದ ತೆಲಿಕೆಗ್ ಬೊಲ್ಪು ಬಿರಾಯಿನ ಈ ರವಿ ಬಾನೋಡು ಆ ರವಿ ಉಳ್ಳೆ ಅಂಡ ಮೂಲು ಜೋಕ್ಲೆನ ಚಿಲಿಪಿಲಿ ಕೇನ್ಪಾಯರೆ ಈ ರವಿ ತಯಾರಾದುರ್ಲೇರರು ಎನ್ನ ಕಬಿತೆ ಆ ಕುಳಿರ್ ಗಾಳಿಗ್ ಸೋತು ಪೋಯೇಯನ್
ಮದತದೇ ಬುಡಿಯೇ ಎನನೇ ಯಾನ್ ಆ ಕುಳಿರ್ ಗಾಳಿಗೆ ಸೋತು ಪೋಯೇ ಯಾನ್ ಮದತದೇ ಬುಡಿಯೇ ಎನನೇ ಯಾನ್ ಅಂಚಿತ್ತಿ ಚಳಿಟ್ ಪ್ರೇಮಿಲಾಪಿನ ಪೊರ್ಲು ಗಾಳಿನೇ ಒರೆಸೊಂದು ಮುಟ್ಟ ಬತ್ತೆ ಅವಲು ಮೂಲು ಪೋಯರೆಂಕ್ ಮನಸಿ ಇಜ್ಜಿ ಬಂಜಿಗೆಂಕ್ ಬೋರ್ಚಿ ಉಸುಲುದ ಆ ಗಾಳಿನ ಪತ್ತೆರೆನೇ ಆಪುಜಿ ಒರೆಸುನ ಗೌಜಿಗ್ ಆ ಮೈಕ್ ಕೈಕ್ ನಾಚಿಕೆಲ ಇಜ್ಜಿ ತಲ್ಮೆನೊದ ಆ ಗಳಿಗೆಗ್ ಕಣ್ಣು ಮುಚ್ಚೊಡುಂದಿದ್ದಿ ಪೊರ್ಲು ಇಜ್ಜಿ ರೂಪೊ ಇಜ್ಜಿ ಆಂಡ ಎನ್ನ ಪ್ರಾಣ ಆಯೆ ಇಜ್ಜಿಂದಾಂಡ ಜೂವ ಇಜ್ಜಿ ಪುನೋ ಉಲಾಯಿ ಸೇರಾದ್ ಕೊಸಿ ಕೊರ್ಪಿ ಆ ಕ್ಷಣ ಉಂತುದೊಂತೆ ತಾಂಗುವೆತ್ತೋ ಪನ್ಪೆ ಈ ಎನ್ನ ಮೂಕೆ ಕೊರ್ಪಿ ಆಯನ ಸ್ಪರ್ಶ ಮದಪೆರೆನೇ ಆಪುಜೆ ಮಾತೆರಿಗ್ಲ ಆಯೆ ಬೋಡು ಆಂಡ ಏರಿಗ್ಲ ತೋಜ್ಜೆ ಐಕಾದ್ ಕೊಸಿಯಾದ್ ಮನಸ್ಸುಡಾಯನನೇ ಪೂಜೆ ಒಂಜತ್ತು ಒಂಜಿಗಳಿಗೆ ತತ್ತುಂಡ ಲೋಕನೇ ಇಜ್ಜೆ ಐಡ್ದಾದ್ ಮಾತನಮ ಉಲ್ಲ ಮೂಲು ಆಯಡ್ದಾದ್ ಮಾತನಮ ಉಲ್ಲ ಮೂಲು ಬದುಕುದ ಈ ಮೂಜಿ ದಿನೊಟ್ಟು ಎಡ್ಡೆ ಬೇಲೆಲು ಮಲ್ತುಂಡ ಭೂಮ್ಯಪ್ಪೆನ ಈ ಸಿರಿ ಮಟ್ಟೆಲು ಮಾತೆರ್ಲ ಕೊಸಿ ಪಡೆದು ಗೆಂದಾವೊಡು ಪನ್ಪಿ ಪುರುಪೊಲು ಮಾತೆರ್ಲ ಕೊಸಿ ಪಡೆದು ಗೆಂದಾವೊಡು ಪನ್ಪಿ ಪುರುಪೊಲು ಮಲ್ತಿನಾಡು ರಾಣಿ ಅಬ್ಬಕ್ಕ ಕತ್ತಿಪತ್ತು ಕಾತಿನಾಡು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನಯರು ಪುಟ್ಟಿ ಊರು ತುಳುನಾಡಪ್ಪೆ ಸಿರಿನ ಮೋಕೆದ ಊರು ಅಮರು ಬೊಳ್ಳಿಲು ಕೋಟಿ ಚೆನ್ನಯರು ಪುಟ್ಟಿ ಊರು ತುಳುನಾಡಪ್ಪೆ ಸಿರಿನ ಮೋಕೆದ ಊರು ಕಡಲ ಸೆರೆದಿಂಚಿ ಸ್ವರ ತೂಯರ ಬಲೆ ತುಳುನಾಡುಗೊರ ಕಡಲ ಸೆರೆದಿಂಚಿ ಸ್ವರ ತೂಯರ ಬಲೆ ತುಳುನಾಡುಗೊರ ಉರ್ಕು ಉರ್ಕುದು ಬರ್ಪಿ ಕಡಲ ಸೆರೆ ತೊಟ್ಟುಗು ಕಡಲಪ್ಪೆ ಜೋಕ್ಲೆ ಬದುಕು ಐ ತೊಟ್ಟುಗು ಉರ್ಕು ಉರ್ಕುದು ಬರ್ಪಿ ಕಡಲ ಸೆರೆ ತೊಟ್ಟುಗು ಕಡಲಪ್ಪೆ ಜೋಕ್ಲೆ ಬದುಕು ಐ ತೊಟ್ಟುಗು ಕಟಿಲಪ್ಪೆ ಭ್ರಾಮರಿ ನೆಲೆಯಾಯಿತಳ ದಾನ ಧರ್ಮದ ಧರ್ಮಸ್ಥಳ ಕಟಿಲಪ್ಪೆ ಭ್ರಾಮರಿ ನೆಲೆಯಾಯಿತಳ ದಾನ ಧರ್ಮದ ಧರ್ಮಸ್ಥಳ ಅತ್ತೂರ ಜಾತ್ರೆ ಉಳ್ಳಾಲ ಉರಿಸು ಕಣ್ಣದಿಂಜಿನ ಐಸಿರ ಅತ್ತೂರ ಜಾತ್ರೆ ಉಳ್ಳಾಲ ಉರುಸು ಕಣ್ಣದಿಂಜಿನ ಐಸಿರ ನಂಬಿನಕ್ಲಿಗ್ ಇಂಬು ಕೊರ್ಪಿ ಸತ್ಯಲು ತುಳುನಾಡಿದ ಕಾರ್ಣಿಕದ ದೈವ ದೇವೆರುಲು ನಂಬಿನಕ್ಲಿಗ್ ಇಂಬು ಕೊರ್ಪಿ ಸತ್ಯಲು ತುಳುನಾಡಿದ ಕಾರ್ಣಿಕದ ದೈವ ದೇವೆರುಲು ಕೋಲ ಕಂಬುಲ ನಾಗ ತಂಬಿಲದ ತಿರ್ಲು ಆಟಿಕಳೆಂಜ ಯಕ್ಷಗಾನ ಪಾರ್ಥನದ ಪೊರ್ಲು ಕೋಲ ಕಂಬುಲ ನಾಗ ತಂಬಿಲದ ತಿರ್ಲು ಆಟಿಕಳೆಂಜ ಯಕ್ಷಗಾನ ಪಾರ್ಥನದ ಪೊರ್ಲು ಪಿರಿಯಾಕದ ನಂಬೊಲಿಗಳು ಮಲ್ತಿ ಕಟ್ಟಲು ಮಾತ ತುಳುವೆರ ನಿಚ್ಚ ಬದುಕಿದ ಬಾಗಲು ಪಿರಿಯಾಕದ ನಂಬೊಲಿಗೆಲು ಮಲ್ತಿ ಕಟ್ಟಲು ಮಾತ ತುಳುವೆರೆ ನಿಚ್ಚ ಬದುಕಿದ ಬಾಗಲು ಬೇತೆ ಬೇತೆ ಜಾತಿ ಧರ್ಮದ ಜನಕುಲು ಬದುಕೊಂದುಲ್ಲೆರು ಒಂಜಾದು ಮೂಲು ಬೇತೆ ಬೇತೆ ಜಾತಿ ಧರ್ಮದ ಜನಕುಲು ಬದುಕೊಂದುಲ್ಲೆರು ಒಂಜಾದು ಮೂಲು ಒಂಜಾದು ತುಳುವಪ್ಪೆ ಜೋಕುಲಾದಿಪ್ಪುಗ ತುಳುನಾಡಿದ ಪುದರು ನಾಲುರುಮೆ ಪರಡಗ ಒಂಜಾದು ತುಳುವಪ್ಪೆ ಜೋಕುಲಾದಿಪ್ಪುಗ ತುಳುನಾಡಿದ ಪುದರು ನಾಲುರುಮೆ ಪರಡಗ ತುಳುವ ಮಣ್ಣು ಒಂದು ಬಾರಿ ಮೆತ್ತನೆ ತುಳುವೆರೆಂಕುಲು ಎಂಕ್ಲೆ ಮನಸಾತೆ ಮೆತ್ತನೆ ತುಳುವ ಮಣ್ಣು ಒಂದು ಬಾರಿ ಮೆತ್ತನೆ ತುಳುವೆರೆಂಕುಲು ಎಂಕ್ಲೆ ಮನಸಾತೆ ಮೆತ್ತನೆ ಮನಸೊಂಜಿ ಬೋಡು ಬೇನೆ ಬೇಜಾರು ತೆರಿಯರೆ ತುಳುವೆರೆಂಕುಲು ಪಿರತೂವಯ ಕೈಪತ್ತದೆರ್ಪೆರೆ ಮನಸೊಂಜಿ ಬೋಡು ಬೇನೆ ಬೇಜಾರು ತೆರಿಯರೆ ತುಳುವೆರೆಂಕುಲು ಪಿರತೂವಯ ಕೈಪತ್ತದೆರ್ಪೆರೆ ಬೇರ ಬರವುಡು ಬಿಸ್ಸೆರೆಂಕ್ಲೆ ತುಳುವೆರು ಕಡಲಂಚಿಲ ಪೋದು ಪುದರು ಮಲ್ತದೆರು ಬೇರ ಬರವುಡು ಬಿರ್ಸೆರೆಂಕ್ಲೆ ತುಳುವೆರು ಕಡಲಂಚಿಲ ಪೋದು ಪುದರು ಮಲ್ತದೆರು ಓಲು ಪೋಂಡಲ ಕೇಂದು ಬರಡು ಪುದರು ಪೊತ್ತೊಂದಿಪ್ಪಡು ತುಳುನಾಡ ತುಡರು ಓಲು ಪೋಂಡಲ ಕೇಂದು ಬರಡು ಪುದರು ಪೊತ್ತೊಂದಿಪ್ಪಡು ತುಳುನಾಡ ತುಡರು
ಕವನ ವಾಚನಗ ಅವಕಾಶ ಮಂತುಕೊರ್ನಂಚಿನ ತುಳುವ ಸಿರಿ ಕೂಟದ ಗುರ್ಕಾರ ಐನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೊಕ ಮಾತಾ ಪದಾಧಿಕಾರಿನಕ್ಲಿಗ್ಲ ಅಂಚೆನೆ ಎನ್ನ ವಿದ್ಯಾಗುರುಗಳೈನ ಭಾಸ್ಕರೇ ಕುಕ್ಕುವಳ್ಳಿ ಮೆರೆಗ್ಲ ಸೊಲ್ಮೆಲು ಕೇನಂಚಿನ ನಿಕ್ಲೆ ಮಾತರಿಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಮೇರೆಗೆ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತವತ್ತಿರ್ದು ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮತ್ತೊಂದುಲ್ಲ ದುಂಬತ್ತ ನಮ್ಮರೆ ಲತೀಶ್ ಎಂ ಸಂಕುಲಿಗೆ ಮೇರೆ ಅವ್ರನ್ನ ಕವಿತೆಯನ್ನು ಓದೋಡೊಂದು ವಿನಂತಿ ಮಾಡ್ತೇನೆ. ಕವಿತೆದ ತರೆಬರವು ರೆಂಕೆ ಕಟ್ಟದು ರಾವೊಂದಿತ್ತಿ ರೆಂಕೆ ಕಟ್ಟದು ರಾವೊಂದಿತ್ತಿ ನರಮಾನಿ ನಿಕ್ಕು ದಾದಾಂಡು ಕಣ್ಣಗು ತೋಜಂದಿ ಅತ್ರಣದ ಮಾರಿ ನಿನ್ನ ಜೀವಗೆ ಮುಳ್ಳಾಂಡು ರೆಂಕೆ ಕಟ್ಟದು ರಾವೊಂದಿತ್ತಿ ನರಮಾನಿ ನಿಕ್ಕು ದಾದಾಂಡು ಕಣ್ಣಗು ತೋಜಂದಿ ಅತ್ರಣದ ಮಾರಿ ನಿನ್ನ ಜೀವಗೆ ಮುಳ್ಳಾಂಡು ಕೋರಿ ಕೆಲೆಪುಂಡು ಪಕ್ಕಿ ಬಿಳಿಪುಂಡು ಬಾನ ಭಾಸ್ಕರೆ ಉದಿತೆರು ಕಾಲ ಚಕ್ರ ತಿರ್ಗೊಂದುಂಡು ಈ ಮಾತ್ರ ಕುಲ್ಲುದ ಕೋರಿ ಕೆಲೆಪುಂಡು ಪಕ್ಕಿ ಬುಲಿಪುಂಡು ಬಾನ ಭಾಸ್ಕರೆ ಉದಿತೆರು ಕಾಲ ಚಕ್ರ ತಿರ್ಗೊಂದುಂಡು ಈ ಮಾತ್ರ ಕುಲ್ಲುದ ಪಣವು ಬಂಗಾರಡು ಗೊಬ್ಬೊಂದಿತ್ತ ಭೂಮೆಪ್ಪೆನು ದಂಟೊಂದಿತ್ತ ಉಂತಿ ಅಜನೆ ನಡುಗೊಂದುಂಡು ಇತ್ತೆದಾನೆ ಮಲ್ಪುವ ಪಣವು ಬಂಗಾರಡು ಗೊಬ್ಬೊಂದಿತ್ತ ಭೂಮೆಪ್ಪೆನು ದಂಟೊಂದಿತ್ತ ಉಂತಿ ಅಜನೆ ನಡುಗೊಂದುಂಡು ಇತ್ತೆದಾನೆ ಮಲ್ಪುವ ನಿನ್ನ ಜೀವ ನಿನ್ನ ಕೈಟು ತಡ್ಡೆ ದಾಂಟದು ಪೋವಡ ಊರು ಪೂರ ಮಾರಿ ನಲಿಪುಂಡು ರಾಜಕೀಯ ಮಲ್ಪಡ ನಿನ್ನ ಜೀವ ನಿನ್ನ ಕೈಟು ತಡ್ಡೆ ದಾಂಟದು ಪೋವಡ ಊರು ಪೂರ ಮಾರಿ ನಲ್ಪುಂಡು ರಾಜಕೀಯ ಮಲ್ಪಡ ದೊಂಬು ತೂವಂದಿ ಮರಿಯಲಾಂಡು ಇನಿತ ನಮ್ಮ ಜೀವನ ತಗ್ಗಿ ಕಂಡಗು ಮೂಜಿ ಬುಲೆ ತಗ್ಗು ಬಗ್ಗದೆ ನಡಪುಗ ದೊಂಬು ತೂವಂದಿ ಮರಿಯಲಾಂಡು ಇನಿತ ನಮ್ಮ ಜೀವನ ತಗ್ಗಿ ಕಂಡಗು ಮೂಜಿ ಬುಲೆ ತಗ್ಗು ಬಗ್ಗದೆ ನಡಪುಗ ತೆಲಿಪು ನರಮನಿ ನಂಜಿ ಮಚ್ಚರ ದಾಯಿಗು ಇನಿ ಏರೋ ಎಲ್ಲೆ ದಾನೆನೋ ಮೂಜಿ ದಿನತ ಈ ಬದುಕುಡು ತೆಲಿಪು ನರಮನಿ ನಂಜಿ ಮಚ್ಚರ ದಾಯಿಗು ಇನಿ ಏರೋ ಎಲ್ಲ ದಾನೆನೋ ಮೂಜಿ ದಿನತ ಈ ಬದುಕುಡು ರೆಂಕೆ ಕಟ್ಟದು ರಾವೊಂದಿತ್ತಿ ನರಮಾನಿ ನಿಕ್ಕು ದಾದಾಂಡು ಕಣ್ಣುಗು ತೋಜಂದಿ ಅತ್ರಣದ ಮಾರಿ ನಿನ್ನ ಜೀವಗೆ ಮುಳ್ಳಾಂಡು ಕಣ್ಣುಗು ತೋಜಂದಿ ಅತ್ರಣದ ಮಾರಿ ಬಗ್ಗೆ ಕವಿತೆ ಓದಿನ ಲತೀಶ್ ಎಂ ಸಂಕುಲಿಗೆ ಬೆರೆಗೆ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತವತ್ತಿರ್ದು ಉಡಲಿನ ಸೊನ್ನೆನ ಸಂದಾಯ ಮತ್ತೊಂದಲ್ಲ ಕಾರ್ಯಕ್ರಮದ ಮಗು ನಮ್ಮ ರಾಯಣ್ಣಿನ ವಾಣಿ ಲೋಕಯ್ಯ ಪಟ್ಟಣ ಅರ್ನ ಕವಿತೆನೆ ನಮ್ಮದರು ಓದೋದು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೆರ್ನ ಕಣತ ಕೂಟ ನಮ್ಮ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ಕರಿನ ವರ್ಷ ಅಕ್ಟೋಬರ್ 22ನೇ ತಾರೀಕು ದಾನೆ ಉದಿಪಣ ಅದು ಇತ್ತೆ 11 ತಿಂಗಳದ ಕುರುಬಾಲೆ ಈ ಕೂಟ ಕುಡ್ಲ ತುಳು ಸಿರೆ ಕೂಟದ ಗುರಿಕಾರ್ಲ ಆಯ್ನಂಚಿನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೇರು ಒಂಜಿ ಪೊರ್ಲದ ಅಂಗನಡು ಎಂಕಲ ಅವಕಾಶ ಮಲ್ತು ಕೊರ್ತೇರು ಅರೆಗ್ ಬೊಕ್ಕ ಅರ್ನ ಕೂಟದ ಮಾತಾ ಸದಸ್ಯರೆಗ್ಲ ಪದಾಧಿಕಾರಿನಕ್ಲೆಗ್ಲ ಈ ಸಂದರ್ಭಡು ಯಾನು ಸೊಲ್ಮೆ ಸಂದಾವೆ ಅಂಚೆನೆ ಈ ಕವಿಗೋಷ್ಠಿದ ಅಧ್ಯಕ್ಷರು ಬೊಕ್ಕ ಮಾತಾ ಕವಿನಕ್ಲೆಗ್ಲ ಈ ಸಂದರ್ಭಡು ಸೊಲ್ಮೆ ಸಂದ ಒಂದು ಎನ್ನ ಕವಿತೆದ ಬರವು ತುಳುವಪ್ಪೆನ ಸುಗಿಪು ಇರೆ ಮಟ್ಟೆಲಿದ ಪುರು ಬಾಲೆಯಾನು ಬಿರಿಸಾಯ ಕೊರ್ದು ಕಾಪುಲೆಯನನು ಇರೆ ಮಟ್ಟೆಲಿದ ಪುರು ಬಾಲೆಯಾನು ಬಿರಿಸಾಯ ಕೊರ್ದು ಕಾಪುಲೆಯನನು ಇರೆ ಪುದಾರದ ತುಡಾರು ಪೊತ್ತಾದು ನಿಚ್ಚ ಸುಗಿಪುವೆ ಉಡಲು ದಿಂಜಾದು ಇರೆ ಪುದಾರದ ತುಡಾರು ಪೊತ್ತಾದು ನಿಚ್ಚ ಸುಗಿಪುವೆ ಉಡಲು ದಿಂಜಾದು ಇರೆ ಮಟ್ಟೆಲುದ ಪುರು ಬಾಲೆಯಾನು ಬೆರಿಸಾಯ ಕೊರ್ದು ಕಾಪುಲೆಯನನು ನಾಡೊಂದೆ ಬತ್ತೆ ಇರೆ ಕೈತಡೆ ತೋಜಾದು ಕೊರಿಯರು ಪೊರ್ಲುದಾ ಬೊಲ್ಪುನು ಬೇಗೊಡೆ ನಾಡೊಂದೆ ಬತ್ತೆ ಇರೆ ಕೈತಡೆ ತೋಜಾದು ಕೊರಿಯರು ಪೊರ್ಲುದಾ ಬೊಲ್ಪುನು ಬೇಗೊಡೆ ಬರವುದಚ್ಚರದ ಉದಿಪು ಮಲ್ತದು ಅರ್ತಿ ಪಿರ್ತಿಡೆ ಬಾಮಿದು ಕೈತಡೆ ಬರವುದಚ್ಚರದ ಉದಿಪು ಮಲ್ತದು ಅರ್ತಿ ಪಿರ್ತಿಡೆ ಬಾಮಿದು ಕೈತಡೆ
ಇರೆ ಮಟ್ಟಿಲಿದ ಪುರು ಬಾಲೆಯಾನು ಬೆರಿಸಾಯ ಕೊರ್ದು ಕಾಪುಲೆಯನನ್ನು ತರೆ ನಿಲಿಕೆ ಗೇನ ಕೊರುಲೆ ಅಮ್ಮ ತರೆ ನಿಲಿಕೆ ಗೇನ ಕೊರುಲೆ ಅಮ್ಮ ಮನಸ್ಸಿಡು ಎನ್ನ ಭಯ ಭಗುತ್ತದೀದು ತಲೆ ನಿರಿಕೆ ಗೇನ ಕೊರುಲೆ ಅಮ್ಮ ಮನಸ್ಸಿಡು ಎನ್ನ ಭಯ ಭಗುತ್ತಿದೀತು ಇರೆ ಪುದರದ ಸೇವೆ ಮಲ್ಪೆರೆ ಇರೆ ಪುದರದ ಸೇವೆ ಮಲ್ಪೆರೆ ದಿನನಿತ್ಯ ಶಕ್ತಿ ಕೊರ್ಲೆ ಅಮ್ಮ ಇರೆ ಪುದರದ ಸೇವೆ ಮಲ್ಪೆರೆ ದಿನನಿತ್ಯ ಶಕ್ತಿ ಕೊರ್ಲೆ ಅಮ್ಮ ಇರೆ ಮಟ್ಟಿಲಿದ ಪುರು ಬಾಲೆಯಾನು ಬಿರಿ ಸಾಯ ಕೊರ್ದು ಕಾಪುಲೆಯನನ್ನು ಏ ತೊಂಜಿ ಪೊರ್ಲು ತುಳುವಪ್ಪೆ ಬೀಡು ಏ ತೊಂಜಿ ಪೊರ್ಲು ತುಳುವಪ್ಪೆ ಬೀಡು ಆ ಸೂರ್ಯ ಚಂದ್ರರೇ ಸಾಕ್ಷಿ ಈ ಮಣ್ಣುಗು ಏ ತೊಂಜಿ ಪೊರ್ಲು ತುಳುವಪ್ಪೆ ಬೀಡು ಆ ಸೂರ್ಯ ಚಂದ್ರರೇ ಸಾಕ್ಷಿ ಈ ಮಣ್ಣುಗು ಕಾಲ ಕಾಲಗು ಬರ್ಸದ ಪೊರ್ಲು ಇರೆ ಪಾದಗು ಕಾಲ ಕಾಲಗು ಬರ್ಸದ ಪೊರ್ಲು ಇರೆ ಪಾದಗು ಭೇದ ಭಾವ ಮದೆತದ ಬೆನ್ಪಿನ ಜನಕುಲು ತುಳುವೆರೆಂಕುಲು ಭೇದ ಭಾವ ಮದೆತದ ಬೆನ್ಪಿನ ಜನಕುಲೆಂಕುಲು ತುಳುವೇರು ಇರೆ ಮಟ್ಟೆಲಿದ ಪುರ ಬಾಲೆಯಾನು ಬೆರಿ ಸಾಯ ಕೊರ್ದು ಕಾಪುಲೆಯನನ್ನು ತುಳುವಪ್ಪೆ ಈರುಲೋ ಕೊರ್ಮೆ ಬೆಳಗಲೆ ತುಳುವಪ್ಪೆ ಈರುಲೋ ಕೊರ್ಮೆ ಬೆಳಗಲೆ ಬತ್ತಿ ಸೀಕು ಸಂಕಡ ದೂರ ದೂರ ಮಲ್ಪುಲೆ ಬತ್ತಿ ಸೀಕು ಸಂಕಡ ದೂರ ದೂರ ಮಲ್ಪುಲೆ ಪತ್ತಪ್ಪೆ ಜೋಕುಲು ನಟ್ಟುನುವ ಇರೆನು ಪತ್ತಪ್ಪೆ ಜೋಕುಲು ನಟ್ಟುನುವ ಇರೆನು ಈ ಕಜ್ಜುನು ಪುರ್ಲುಡೆ ನಡಪಾದು ಕೊರ್ಲೆ ಈ ಕಜ್ಜುನು ಪುರ್ಲುಡೆ ನಡಪಾದು ಕೊರ್ಲೆ ಅವಕಾಶ ಕೊರ್ನ ಮಾತಾ ತುಳು ಬಂಧುಲೆಗ್ ಶ್ರೀಯುತ ಎಸ್ ಕೆ ಕುಂಪಲ ಮೇರೆ ಅರ್ನ ಕವಿತೆಯನ್ನು ಓದೋಡು ಪಂಡದು ವಿನಂತಿ ಮಾಡ್ತಾನೆ ಏತು ಪೊರ್ಲುದ ನಾಡು ಈ ತುಳು ಪೊರ್ಮೆಲ ಐಸುರದಿಂಜಿನ ಓಡೆ ಪೋಂಡಲ ಬೆರಿಯ ಬರ್ಪುಂಡು ಈ ಮಣ್ಣದ ಕಮ್ಮೆನ ಕಲತ ಕರಜನ ದಿಂಜಿನ ಉಡಲು ನಮ್ಮ ತುಳುವಪ್ಪೆನ ಕಲತ ಕರಜನ ದಿಂಜಿನ ಉಡಲು ನಮ್ಮ ತುಳುವಪ್ಪೆನ ಪಚ್ಚೆ ರಂಗದ ತುತ್ತೈತೊಡು ತೋಜೋಲೇತು ಗೆಲ್ಮೆನ ಕಲತ ಕರಜನ ದಿಂಜಿನ ಉಡಲು ನಮ್ಮ ತುಳುವಪ್ಪೆನ ಪಚ್ಚೆ ರಂಗದ ತುತ್ತೈತೊಡು ತೋಜೋಲೇತು ಗೆಲ್ಮೆನ ತಿರ್ಲು ದಿಂಜಿನ ಪೊರ್ಲ ಗಂಟದ ಭಾಷೆನೇ ತುಳುನಾಡುದ ತಿರ್ಲು ದಿಂಜಿನ ಪೊರ್ಲ ಗಂಟದ ಭಾಷೆನೇ ತುಳುನಾಡುದ ಪಾತೆರೊಡೆ ಮನಸ್ಸಿನ ಗೆಂದುನ ಪೆರ್ಮೆನೆ ತುಳು ಭಾಷೆದ ಪಾತೆರೊಡೆ ಮನಸ್ಸಿನ ಗೆಂದುನ ಪೆರ್ಮೆನೆ ತುಳು ಭಾಷೆದ ತಿರ್ಲು ದಿಂಜಿನ ಪೊರ್ಲ ಗಂಟದ ಭಾಷೆನೇ ತುಳುನಾಡುದ ಪಾತೆರೊಡೆ ಮನಸ್ಸಿನ ಗೆಂದುನ ಪೆರ್ಮೆನೆ ತುಳು ಭಾಷೆದ ನಾಗ ನಿಲೆಟ್ಟು ನಾಗ ನಡೆಟ್ಟು ಆತನು ಈ ಮಣ್ಣು ಪುಣ್ಯೋದ ನಾಗ ನಿಲೆಟ್ಟು ನಾಗ ನಡೆಟ್ಟು ಆತಂಡು ಈ ಮಣ್ಣು ಪುಣ್ಯೋದ ದೈವ ದೇವರೇ ಕಾರಣಿಕೊಡು ಆಂಡು ಈ ನಿಲೆ ಸತ್ಯದ ನಾಗ ನಿಲೆಟ್ಟು ನಾಗ ನಡೆಟ್ಟು ಆತಂಡು ಈ ಮಣ್ಣು ಪುಣ್ಯೋದ ದೈವ ದೇವರೇ ಕಾರಣಿಕೊಡು ಆಂಡು ಈ ನೆಲೆ ಸತ್ಯೋದ ಕಾಲ ಕಾಲಗು ಕೋಲ ನೇಮ ತೇರು ಬಲಿದಿಂಡು ಉಚ್ಚಯ ಕಾಲ ಕಾಲಗು ಕೋಲ ನೇಮ ತೇರು ಬಲಿದಿಂಡು ಉಚ್ಚಯ ಅಗೆಲು ತಮ್ಮನ ಪನಿಯಾರ ದೈವ ದೇವರಿಗೆ ಸಂದಯ ಕಾಲ ಕಾಲಗು ಕೋಲ ನೇಮ ತೇರು ಬಲಿದಿಂಡು ಉಚ್ಚಯ ಅಗೆಲು ತಮ್ಮನ ಪನಿಯಾರ ದೈವ ದೇವರಿಗೆ ಸಂದಯ ಕಂಗ ತಾರಿ ತಾರೆ ಬಾರೆಲು ಲಕ್ಕದು ಉಂತುದ ನಿರೆಲಿಗೆ ಕಂಗ ತಾರಿ ತಾರೆ ಬಾರೆಲು ಲಕ್ಕದು ಉಂತುದ ನಿರೆಲಿಗೆ ದೈತ ಸಾಲಡು ಬೂರುದ ಮೇಲಡು ಪೂಕ್ಲು ಅರ್ಲುವ ಸಿರಿ ಸಿಂಗಾರು ಕಂಗ ತಾರಿ ತಾರೆ ಬಾರೆಲು ಲಕ್ಕದು ಉಂತುದ ನಿರೆಲಿಗೆ ದೈತ ಸಾಲಡು ಬೂರುದ ಮೇಲಡು ಪೂಕ್ಲು ಅರ್ಲುವ ಸಿರಿ ಸಿಂಗಾರು ಬೈಲು ಸಾಲಡು ಬೆನ್ನಿ ದಟ್ಟನೆ ನೇಜಿ ನಡುಪುನ ದೇಕೆನ ಬೈಲು ಸಾಲಡು ಬೆನ್ನಿ ದಟ್ಟನೆ ನೇಜಿ ನಡುಪುನ ದೇಕೆನ ಅಪ್ಪೆ ಅಜ್ಜಿನ ಪಂಡಿ ಪಾಡ್ದನ ಕೇಂಡಿ ಕೆಬಿಕುಲು ತಲ್ಮೆನ ಬೈಲು ಸಾಲಡು ಬೆನ್ನಿ ದಟ್ಟನೆ ನೇಜಿ ನಡುಪುನ ದೇಕೆನ ಅಪ್ಪೆ ಅಜ್ಜಿನ ಪಂಡಿ ಪಾಡ್ದನ ಕೇಂಡಿ ಕೆಬಿಕುಲು ತಲ್ಮೆನ ಕೆಯ್ತ ಸಾಲಡು ಗಾಳಿ ದುಸುಲುಗು ಬಾರ ಕುರಲದ ನಲಿಕೆನ ಕೆಯ್ತ ಸಾಲಡು ಗಾಳಿ ದುಸುಲುಗು ಬಾರ ಕುರಲದ ನಲಿಕೆನ
ಕುಕ್ಕು ಗೋಂಕು ಮರಟಿ ನೇಲ್ದು ದೆತ್ತೊಂದುಲ್ಲ ದೀಗಿಣ ಕೇಯ್ತ ಸಾಲಡಿ ಗಾಳಿ ದುಸುಲುಗು ಬಾರ ಕುರಲದ ನಲಿಕೆನ ಕುಕ್ಕು ಗೋಂಕು ಮರಟಿ ನೇಲ್ದು ದೆತ್ತೊಂದುಲ್ಲ ದೀಗಿಣ ಬೈಲ ಬರಿತ ತಾರೆ ತಾರಿಡಿ ಮುರ್ತೆದಾಯೆ 3 ದಿನ ಬೈಲ ಬರಿತ ತಾರೆ ತಾರಿಡಿ ಮುರ್ತೆದಾಯೆ 3 ದಿನ ಕಟ್ಟಿ ಕಡ್ಯೊಡು ಬೂರ್ದಿ ಪನಿ ಪನಿ ನೊರೆ ನೊರೆಯಾದ ಉರ್ಕುಣ ಬೈಲ ಬರಿತ ತಾರೆ ತಾರಿಡಿ ಮುರ್ತೆದಾಯೆ 3 ದಿನ ಕಟ್ಟಿ ಕಡ್ಯೊಡು ಬೂರ್ದಿ ಪನಿ ಪನಿ ನೊರೆ ನೊರೆಯಾದ ಉರ್ಕುಣ ರಂಗ್ ರಂಗದ ಕೋರ್ಲೆನ ಉರ್ಡಾವ್ನ ಕೋರ್ದ ಕಟ್ಟದ ಗೊಬ್ಬುಲ ರಂಗ್ ರಂಗದ ಕೋರ್ಲೆನ ಉರ್ಡಾವ್ನ ಕೋರ್ದಟ್ಟದ ಗೊಬ್ಬುಲ ಕೆಸರ ಕಂಡೊಡು ಗಿಡತ್ತು ಗೊಬ್ಬುನ ಗಿಡದೆರ್ದೆಲ್ಲ ಕೆಸರ ಕಂಡೊಡು ಗಿಡತ್ತು ಗೊಬ್ಬುನ ಗಿಡದೆರ್ಲೆನ ಕಂಬುಲ ರಂಗ್ ರಂಗದ ಕೋರ್ಲೆನ ಉರ್ಡಾವ್ನ ಕೋರ್ದಟ್ಟದ ಗೊಬ್ಬುಲ ಕೆಸರ ಕಂಡೊಡು ಗಿಡತ್ತು ಗೊಬ್ಬುನ ಗಿಡದೆರ್ಲೆನ ಕಂಬುಲ ಕಲೆನೇ ದಿಂಜಿನ ಈ ಮಣ್ಣದ ಕಮ್ಮೆನ 4 ದಿಕ್ಕುಲಾ ಪದಿರಡು ಸೂರ್ಯ ಚಂದ್ರರು ಇತ್ತಿ ನೇಟಲ ತುಳುವಪ್ಪೆ ಪುದರು ಬೆಳಗಡು ಕಲೆನೇ ದಿಂಜಿನ ಈ ಮಣ್ಣದ ಕಮ್ಮೆನ 4 ದಿಕ್ಕುಲ ಪದಿರಡು ಸೂರ್ಯ ಚಂದ್ರರು ಇತ್ತಿ ನೇಟಲ ತುಳುವಪ್ಪೆ ಪುದರು ಬೆಳಗಡು ಅವಕಾಶಗಾದ SK ಕುಂಬಲ ಬೆರೆಗೆ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತವತ್ತಿರ್ದು ಉಡಲ್ ತಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಲ್ಲ ಇತ್ತೆ ನಮ್ಮೊಟ್ಟಿಗೆ ಉಳ್ಳೇರು ಸಾಹಿತ್ಯ ಆಸಕ್ತಿರಾದ ಈ ಕೂಟೋಡು ಪಾಲ್ದೆತ್ತೊಂದಿನ ಕೃಷ್ಣ ಪೊಣ್ಣೈತೋಡು ಉತ್ತಮ ಕಾರ್ಯಕ್ರಮ ನಿರೂಪಕರು ಆರೆ ಒಂಜಿ ಕಿರು ಕವಿತೆನೆ ನಮ್ಮೆದುರು ಓದರೆ ಆಶಯ ವ್ಯಕ್ತಪಡಿಸಿದರು ಆರೆ ಆರ್ನ ಕವಿತೆನೆ ನಮ್ಮ ದುಂಬು ದೀವುಡೊಂದು ವಿನಂತಿ ಅವಕಾಶ ಕೊರ್ನಿಕ್ಕೆ ಸುರುಕಾದ ಸೊಲ್ಮಿನ ಸಂದಾಯಿತ ಮಂತಂದ್ರೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗೆ ಎನ್ನ ಕವಿತೆದ ಶೀರ್ಷಿಕೆ ಸೆಲೆದಿಂಜಿನ ನೀರದ ಕಳು ದಿಂಜಿ ದೂರ್ಕೊಂಡು ಮಧುವಾಹಿನಿ ತುದೆ ಮಧುರು ದೊಡೆಯನ ಪಾದ ಕಮಲನು ದಿಂಜಿ ದೂರ್ಕೊಂಡು ಮಧುವಾಹಿನಿ ತುದೆ ಮಧುರು ದೊಡೆಯನ ಪಾದ ಕಮಲನು ದೆಕ್ಕಿ ಲೆಕ್ಕೊನೆ ಶುದ್ಧ ಆಂಡೆ ದಿಂಜಿ ಕುರೆ ಪೂರ ಪೋಂಡು ದೆಕ್ಕಿ ಲೆಕ್ಕೊನೆ ಶುದ್ಧ ಆಂಡೆ ದಿಂಜಿ ಕುರೆ ಪೂರ ಪೋಂಡು ಓ ಒಂಜಿ ಸೋಜಿಗ ತೂಯರೆ ಕಣ್ಣು ಗಾಚಿರ ಓ ಒಂಜಿ ಸೋಜಿಗ ತೂಯರೆ ಕಣ್ಣು ಗಾಚಿರ ವರ್ಷಗೊರ ಆಂಡಲ ತೂಪಿಲೆಕ್ಕ ಆಂಡೆ ಭಕ್ತಿ ದಿಂಜಿ ದುರ್ಕಡು ಪಂಪಿನ ಆ ದೇವೆರ್ನ ಆಜ್ಞೆನು ಭಕ್ತಿ ದಿಂಜಿ ದುರ್ಕಡು ಪಂಪಿನ ಆ ದೇವೆರ್ನ ಆಜ್ಞೆನು ತೆರಿಪಾಪಿ ಲೆಕ್ಕು ತೋಜುಂಡು ಈ ನೀರ ಸೆರೆ ಮಧುರು ದೊಡೆಯನು ಕಣ್ಣು ಬಿರ್ಕಿದು ತೂವೋಡಾಂಡ ಮಧುರು ದೊಡೆಯನು ಕಣ್ಣು ಎರ್ಕಿದು ತೂವೋಡಾಂಡ ಭಕ್ತಿ ಪಂಪಿ ಸಾಗರಡು ಮೀದು ಪೋವಡುಂಡು ಭಕ್ತಿ ಪಂಪಿನ ಸಾಗರಡು ಮೀದು ಪೋವಡುಂದು ಪಂಪಿ ಸಂದೇಶ ಸಾರು ಲೆಕ್ಕ ತೋಜುಂಡು ಪಂಪಿ ಸಂದೇಶ ಸಾರು ಲೆಕ್ಕ ತೋಜುಂಡು ಈ ನೀರ ಸೆಲೆದಿಂಜಿನ ನೀರಕಳು ಈ ಸೆಲೆದಿಂಜಿನ ನೀರಕಳು ಅವಕಾಶಕ್ಕಾದ ಸೋಲು ಇತಿರದ ಸೊಮ್ಮಿನ ಸಂದಾಯಿತ ಮಂತಂದ್ರೆ ಸುರುಕಾದ ಯಾನ ಪ್ರತಿ ಇನಿ ಸುರುಕಾದ ಕವಿತೆ ವಾಚನಕ್ಕೆ ಅವಕಾಶ ಕೊಡ್ತಾರೆ ಸೊಮ್ಮಿನ ಪ್ರಾರ್ಥನೆದೊಟ್ಟಿಗೆ ಇದಕ್ಕೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಇತ್ತೆ ಕಾರ್ಯಕ್ರಮದ ಪ್ರಮುಖ ಅಂಗಗ ಬೈದ ನಮ್ಮ ಈ ತುಳು ಕವಿತೆ ಕೂಟದ ಗುರಿಕಾರ್ಲು ಬಹುಭಾಷಾ ಸಾಹಿತಿ ಶಿಕ್ಷಕರ ಪ್ರತಿಭಾ ಪರಿಷತ್ ಬೆಳಗಾಮದ ಘಟಕಡ್ದು ಕನ್ನಡದ ಕಬೀರ ಪಂಪಿನ ಬಿರುದು ಪಡೆಯಿನಾರು ರಂಗಮಿಲನ್ ಮುಂಬೈ ಮೆಕ್ಲೆಡ್ದು ಅಭಿನವ ದ್ರೋಣಾಚಾರ್ಯ ಬಿರುದು ಪಡೆಯಿನಂಚಿನ ಮಹಮ್ಮದ್ ಬಡ್ಡೂರು ಬೇರೆ ಗುರಿಕಾರ್ಮೆದ ಒಟ್ಟಿಗೆ ಆರ್ನ ತುಳು ಕವಿತೆನ ವಾಚನ ಮಲ್ತದೆ ಗುರಿಕಾರ್ಮೆದ ಮದಿಬಕೊರಡೊಂದು ವಿನಂತಿ ಮಲ್ತೊಂಡು ಆ ಶಕ್ತಿನಿ ದುಂಬತ್ತ ಸುಗಿತೊಂದು ತುಳು ಸಿರಿಕೋಟದ ಸಿರಿದುಂಪುಡು ಸೇರ್ದಿನ ತುಳು ನಾಡ ಬಂದುಲೆ ಚಾವಡಿಡುಪ್ಪುನ ನಮ್ಮ ಮಾತಾ ಕವಿಕುಲೆ ಆಯೋಜನೆ ಮಲ್ತಿನ ಸಿರಿಕೂಟದ ಮಾತಾ ಸದಸ್ಯರು ಐದು ಒಕ್ಕಾಯ್ತ ಗುರುಕಾರ್ಮೆ ರವೀಂದ್ರ ಶೆಟ್ಟಿ ಮಾತೆರೆಗೆಲ ಸೊಲ್ಮೇಲ್ ಮಾತಾ ಕಬಿಕಲ್ನಕಲು ರೆಡ್ಡೆ ಕವಿತೆನ ಪಂಡೇರಿ ಒಂಜೆ ತುಳುತ್ತ ಬಗ್ಗೆನು ಬುಡ್ದು ಏರ್ಲ ಒಂಜಿ ಸಾಮಾಜಿಕ ಕಳಕಳಿ ಅವಡು ಒಂಜಿ ತುಳುಕೂಟ
ನಂಗೆ ಬೋಡ್ತಿನ ಮೂಲ ತುಳು ಕವಿತೆ ಮಾತ್ರ ತುಳುನೇ ಪುಗರ್ದು ಬರಡೊಂದು ದಲೈಜಿ ಅಂಡ ಅಕ್ಕಲು ಯಾನೊಂಜಿ ತುಳು ಪುಗರ್ವೆ ಯಾನೊಂಜಿ ತುಳು ಪುಗರ್ವೆ ಅಂದ್ಕೊಂಡು ಮಾತನ್ನ ತುಳುತ್ತಾನೆ ಪುಗರ್ತದೆ ಕವಿತೆಲಾಂಡಿ ಅಂಡ ಎಡ್ಡ ಪಂಡೇರಿ ಬೊಕ್ಕೊಂಜಿ ಎಂಚಿನ ಪಂಡ ಕಬಿಕುಲ್ನೊಕ್ಕಲು ಯಾಪಲ ಲಕ್ಕದಿ ಪೋಡಿಯಂಗೂ ಬಣ್ಣಾಗ ಪಿರಾವಡೆ ಬರೋರು ಎದುರುಡೆ ಬಲ್ಲಿ ನಿಖಲ ಆತ್ಮವಿಶ್ವಾಸ ಕಮ್ಮಿ ಹಾಕೊಂಡು ಕಮ್ಮಿ ಆಯ್ರ ಬಲ್ಲಿ ಐಕಾತ್ರ ಎದುರುಡೆ ಬಲೆ ಪಂಡದಿ ಏನಂಜಿ ತುಳುತ ಗಜಲ್ ಪಂಪ ಗಜಲ್ ಪಂಪನ ದುಂಬು ಗಜಲ್ದ ಬಗ್ಗೆ ಒಂಚೂರು ನಿಖಲು ತೆರೆಯೋನು ಗಜಲ್ಗೆ ಜೋಡಿ ಪ್ರಾಸಲು ಕಡೆ ಲಾಸ್ಟ್ದ ಪ್ರಾಸಗು ರದೀಫ್ ಪಂಪೇರಿ ಐತೆ ಎದುರ್ದ ಪ್ರಾಸನು ಕಾಫಿಯಾ ಪಂಪೇರಿ ರೆಡ್ ಲೈನು ಒಂಜಿ ಅಂತರ ಅಂಚಿನ 5 ಲೈನ್ ಒಪ್ಪುಂಡು 10 ಸಾಲು 10 ಸಾಲದ 10 ವಿಷಯನ ಪನೋಲಿ ಅತನ ಒಂಜಿ ಅಂತರಡು ಒಂಜಿ ವಿಷಯ 5 ವಿಷಯ ಪನೋಲಿ ಅಥವಾ ಒಂಜೇ ವಿಷಯನ್ಲ ಗಜಲ್ ಕನೋಲಿ ಆಂಡ ಅವು ಭಾರಿ ಸರಳವಾದಲ ಒಪ್ಪುಂಡು ಅವು ಪಂಚಿ ತಿಕ್ಕೊನಿ ಆ ಕಾಫಿಯಾ ರದೀಫ್ ಅವು ಕಾಫಿಯಾ ರದೀಫ್ ಎಂಚ ಬರ್ಕೊಂಡೊಂದು ಪಂಡ ಒಂಜಿ ಎಕ್ಸಾಂಪಲ್ ಆದ ದರ್ಪ ಓಲುಂಡು ದರ್ಪ ಕಾಫಿಯಾ ಓಲುಂಡು ರದೀಫ್ ಕಡೆ ಮುಟ್ಟ ಆ ರದೀಫ್ ಅವೇ ಬರೋದು ಕಾಫಿಯಾ ಚೇಂಜ್ ಒಂದು ಪುರಾತೆ ದುನ್ನಡು ಪಡವು ಓಲುಂಡು ಅಂಚನೆ ಬರೋದು ದರ್ಪ ಓಲುಂಡು ಸರ್ಪ ಓಲುಂಡು ಪುರ್ಪ ಓಲುಂಡು ಇಂಚನೆ ಅವು ಬರೋದು ಅಂಚಾನ ಮಾತ್ರ ಅವು ಪಂಚ್ ಕೊರ್ಪಣಿ ಅವೇ ಆ ಪಂಚ್ ಕೊರ್ಪಣಿ ದುಮ್ಮದ ಸಾಲ್ಗು ಬರೋ ಆ ಪಂಚ್ ಪೂಜಿ ಆ ರದೀಫ್ ಕಾಫಿಯೋಗು ಬತ್ತು ಮುಟ್ನಾಗ ಕಾಫಿಯ ರದೀಫ್ಗೂ ಮುಟ್ನಾಗ ಭಾರಿ ಸೋಕ್ದ ಪಂಚ್ ಕೊರ್ಕೊಂಡು ಯಾನೊಂಜಿ ತುಳುತ್ತ ಗಜಲ್ನ ಒಂಜಿ ಗಜಲ್ದ ರೀತಿಡೆ ಹೋದ್ವೆ ನಿಖಲೆ ಪೂರ ಸಂತೋಷ ಆ ಒಂದು ಏನೊಂದು ಒಕ್ಕ ನಿಖುಲ್ಲ ನಾನು ಗಜಲ್ ಬರೆಯೋ ಪ್ರಯತ್ನ ಮಲ್ಪೋಡು ಹೆಚ್ಚಾನ ಪಾತ್ರೆ ಗೋಪುಜಿ ಇತ್ತನೆ ಅಂತ ಕಡೆಸಿದಿಂಡು ಕೈಕ್ ತಿಕ್ಕುನ ಮುರ್ಗೊಗು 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 ಉರ್ಲುದಾಯಗು ಕೈಕ್ ತಿಕ್ಕುನ ಮುರ್ಗೊಗು ಉರ್ಲುದಾಯಗು ಸೈತಿ ಪುನುಕು ಸಿಂಗಾರದ ಪೊರ್ಲುದಾಯಗು ಕೈಕ್ ತಿಕ್ಕುನ ಮುರ್ಗೊಗು ಉರ್ಲುದಾಯಗು ಸೈತಿ ಪುನುಕು ಸಿಂಗಾರದ ಪೊರ್ಲುದಾಯಗು ಕೂಟೊಡಿಪ್ಪರೆ ಹಿರಿಯರಂಕುಲು ಕಟ್ಟಿ ಬೂಡುನು ಕೂಟೊಡಿಪ್ಪರೆ ಹಿರಿಯರಂಕಿಲೆ ಕಟ್ಟಿ ಬೂಡುನು ಕೂಟೊಡಿಪ್ಪರೆ ಹಿರಿಯರಂಕಿಲೆ ಕಟ್ಟಿ ಬೂಡುನು ಕೂಟೊಡಿಪ್ಪರೆ ಹಿರಿಯರಂಕಿಲೆ ಕಟ್ಟಿ ಬೂಡುನು ಗೇನೊದಾಂತೆ ಜರ್ತ್ ಪಾಡುನ ಮರ್ಲದಾಯಗಿ ಗೇನದಾಂತೆ ಜರ್ತ್ ಪಾಡುನ ಮರ್ಲದಾಯಗಿ ಕೈಕ್ ತಿಕ್ಕುನ ಮುರ್ಗೊಗು ಉರ್ಲುದಾಯಗಿ ಅರ್ಲೊಂದುಪ್ಪಿ ಪುರ್ಪೊಡು ಬರಡು ಕಮ್ಮೆನ ಅರ್ಲೊಂದುಪ್ಪಿ ಪುರ್ಪೊಡು ಬರಡು ಕಮ್ಮೆನ ಅರ್ಲೊಂದುಪ್ಪಿ ಪುರ್ಪೊಡು ಬರಡು ಕಮ್ಮೆನ ಕಮ್ಮೆನನೆ ದಾಂತಿ ಪುರ್ಪದ ಅರ್ಲುದಾಯಗಿ ಕಮ್ಮೆನನೆ ದಾಂತಿ ಪುರ್ಪದ ಅರ್ಲುದಾಯಗಿ ಕೈಕ್ ತಿಕ್ಕುನ ಮುರ್ಗೊಗು ಉರ್ಲುದಾಯಗಿ
ಕತ್ತಲಾಯರೆ ಕಲ್ವೆ ಕಾಪುವೆ ಕಣ್ಣ ಪಾಡರೆ ಕತ್ತಲಾಯರೆ ಕಲ್ವೆ ಕಾಪುವೆ ಕಣ್ಣ ಪಾಡರೆ ಕತ್ತಲಾಯರೆ ಕಲ್ವೆ ಕಾಪುವೆ ಕಣ್ಣ ಪಾಡರೆ ಪಟ್ಟ ಪಗೆಲುಡೆ ಕಂಡು ನಾಯಕ ಇರ್ಲದಾಯಗ ಪಟ್ಟ ಪಗೆಲಿಡೆ ಕಂಡು ನಾಯಕ ಇರ್ಲದಾಯಗ ಕೈಕು ತಿಕ್ಕುನ ಮುರುಗೊಗು ಉರ್ಲುದಾಯಗಿ ತಿರ್ಲು ಬೋಡು ಮರಟು ಪಲಾಯಿ ತಿರ್ಲು ಬೋಡು ಮರೊಟ್ಟು ಪಲಾಯಿ ಪಕಾಸ ಮಲ್ಪೆರೆ ತಿರ್ಲು ಬೋಡು ಮರೊಟ್ಟು ಪಲಾಯಿ ಪಕಾಸ ಮಲ್ಪೆರೆ ತಿರ್ಲಿ ಬೋಡು ಮರೊಟ್ಟು ಪಲಾಯಿ ಪಕಾಸ ಮಲ್ಪೆರೆ ಕಾಟ ಒಯ್ಪುಣ ಕಣಕಡು ತಿರ್ಲದಾಯಗಿ ಕಾಟ ಒಯ್ಪುಣ ಕಣಕಡು ತಿರ್ಲದಾಯಗಿ ಕಾಟ ಒಯ್ಪುಣ ಕಣಕಡು ತಿರ್ಲದಾಯಗಿ ಮಾತರೆ ಕ್ಲಾಸ್ ಮೇಲೆ ಅಂಚನೆ ಇಣಿತ ಕೋಟೋಡು ಪಾಲ್ದೆತ್ತು ನಂಚಿನ ರಘುನಾಥ್ ಎಂ ವರ್ಕಾಡಿ ಮೇರೆಗೆ ಶ್ರೀಮತಿ ಮಲ್ಲಿಕಾ ಜಯರೈ ಪುತ್ತೂರು ಮೇರೆಗೆ ಕೋಟದ ಒತ್ತು ಗುರ್ಕಾರ್ದಿ ಶ್ರೀಮತಿ ಸುಧಾ ಸುರೇಶ್ ಮೇರೆ ಮಂತರ್ಮೆಗೆ ಬತ್ತದ ನೆಂಪದ ಕಾಣಿಕೆ ಕೊರಡು ಅಂಚನೆ ನನುರ್ತಿ ಕವಿಯತ್ರಿ ರಮಿತಾ ಕುತ್ತಾರ್ ಮೇರೆಗೆ ದಿವ್ಯಾ ಸತೀಶ್ ಮಂತರ್ಮೆಗೆ ಬತ್ತದ ನೆಂಪದ ಕಾಣಿಕೆ ಕೊರಡೊಂದು ವಿನಂತಿ ಮಲ್ತೊಣ್ವೆ ಶ್ರೀ ಲತೀಶ್ ಎಂ ಸಂಕೊಲಿಗೆ ಮೇರೆಗೆ ವಿಕ್ರಮ್ ದತ್ತ ಮಂತರ್ಮೆಗೆ ಬರ್ತದೆ ನೆಂಬುದ ಕಾಣಿಕೆ ಕೊರಡೊಂದು ವಿನಂತಿ ಮಲ್ತೊಣ್ವೆ ಅಂಜನೆ ವಾಣಿ ಲೋಕಯ್ಯ ಮೇರೆಗೆ ಶ್ರೀಮತಿ ಸೌಮ್ಯ ಆರ್ ಶೆಟ್ರ್ ಬರ್ತದೆ ಸುಜಾತ ಶೆಟ್ರ್ ಬರ್ತದೆ ನೆಂಪುದ ಕಾಣಿಕೆ ಕೊರಡೊಂದು ವಿನಂತಿ ಮಲ್ತೊಣ್ವೆ ಶ್ರೀ ಎಸ್ ಕೆ ಕುಂಬಲ ಮೇರೆಗೆ ಸತೀಶ್ ಶೆಟ್ರ್ ಬರ್ತದೆ ನೆಂಪುದ ಕಾಣಿಕೆ ಕೊರಡೊಂದು ವಿನಂತಿ ಮಲ್ತೊಣ್ವೆ ಇನಿ ಶುರುವಾದ ನಮ್ಮ ಈ ಕೋಟೋಡು ಕವಿತೆ ಓದು ನಂಚಿನ ಶ್ರೀ ಕೃಷ್ಣ ಪಂಡಿತೋಡು ಮೇರೆಗೆ ಸೊಲ್ಮೆಲು ಕೃಷ್ಣ ಬಕ್ಕ ಪ್ರಸಾದರಿಗೆ ಶ್ರೀಮತಿ ರಾಜೀವಿ ಕಿಂಬುಮಣ್ಣು ಸಮಿತಿದ ಒತ್ತಟದ ಸದಸ್ಯರು ಬೆರಡ ವಿನಂತಿ ಮಲ್ತೊಂಡು ಗುರ್ಕಾರ್ಮೆ ವಯಸ್ಸಿನ ಬಹುಭಾಷಾ ಸಾಹಿತಿ ಮೊಹಮ್ಮದ್ ಬಡ್ಡೂರು ಮೇರೆಗೆ ತುಳುವಸಿರಿ ಕೂಟದ ವತಿರ್ದ ಸೊಲ್ಮೇಲು ಅಂಚಿನ ಪಾಲ್ದ ತೊಂದಿನಕ್ಕಲು ರಘುನಾಥ್ ಎಂ ವರ್ಕಾಡಿ ಮೇರೆಗ್ಲ ತುಳುಸಿರಿ ಕೂಟೋಡ್ದು ಸೊಲ್ಮೇಲ್ ಅಂಚನೆ ಮಲ್ಲಿಕಾ ಜೆ ರೈ ಪುತ್ತೂರು ಮೇರೆಗ್ಲ ತುಳುಸಿರಿ ಕೂಟದ ವತಿರ್ದು ಸೊಲ್ಮೇಲು ಅಂಚನೆ ರಮಿತಾ ಕುತ್ತಾರ್ ಮೇರೆಗ್ಲ ತುಳುಸಿರಿ ಕೂಟ ವತಿರ್ದು ಸೊಲ್ಮೇಲು ಸತೀಶ್ ಎಂ ಸಂಕೊಡಿಗೆ ಮೇರೆಗ್ಲ ತುಳು ಸಿರಿ ಕೂಟದ ವತಿರ್ದು ಸೊಲ್ಮೇಲು ಅಂಚೆನೆ ವಾಣಿ ಲೋಕಯ್ಯ ಕೊಂಡಾಣ ಮೇರೆಗ್ಲ ತುಳುವ ಸಿರಿ ಕೂಟದ ವತಿರ್ದು ಸೊಲ್ಮೇಲು ಅಂಚೆನೆ ಎಸ್ ಕೆ ಕುಂಪಳ ಮೇರೆಗ್ಲ ತುಳುವ ಸಿರಿ ಕೂಟದ ವತಿರ್ದು ಸೊಲ್ಮೇಲು